ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಸ್ತ್ ದಿನ ವಿಡಿಯೋ ಮನ್ಪಂದೆ ಅಂಚ ಇನಿ ಒಂಜಿ ಚಾಲೆಂಜ್ ವಿಡಿಯೋ ಮಲ್ತೊಂದುಲ್ಲೆ ದಾದ ಪಂಡ ಮ್ಯಾಗಿ ಬೊಕ್ಕ ಚಿಲ್ಲಿ ಸಾಸ್ ಸ್ಪೈಸಿ ಎಂಗ್ ಖಾರ ಪಂಡ ಮಸ್ತ್ ಇಷ್ಟ ಇಜ್ಜಿ ಅಂಡ ಒಂತ ಇಷ್ಟ ಉಂಡು ಖಾರ ಪಾಡ್ದು ಮ್ಯಾಗಿ ತಿನ್ನೋಡು 1 ನಿಮಿಷಡ್ ಖಾರ ಪಾಡ್ದು ಮ್ಯಾಗಿ ತಿನ್ನೋಡು. ಈ ಚಿಲ್ಲಿ ಸಾಸ್ ಅನ್ನ ಪಾಡ್ದು ಮಿಕ್ಸ್ ಮನ್ಪುಗ. ಖಾರ ನೆನೈತೆ ಮಿಕ್ಸ್ ಮನ್ಪುಗ. ಒಂಜಿ ನಿಮಿಷಡ್ ಯಾನ್ ಈತ್ ಮ್ಯಾಗಿ ಖಾರ ಉಂಡು ಮಸ್ತ್ ಐನಿ ತೆನ್ ತಿನ್ನೋಡು. ಫಸ್ಟ್ ಟೈಮ್ ದೀಪೆ ಸ್ಟಾರ್ಟ್. ಒಂಜಿ ನಿಮಿಷ ಈತೆನ್ ತಿನ್ನರಾಯ್ಜಿ ಒಂಜಿ ಪುಚ್ಚ ಅಡ್ಡ ಬತ್ತುಂಡು ಅಂಡ ಖಾರ ಉಂಡು. ಈತು ಒರಿಂಡು ಬೋಡ ಖಾರ ಉಂಡು. ಕೆಲವೇರೆ ಖಾರ ಬಣ್ಣ ಮಸ್ತ್ ಇಷ್ಟ ಅಂಡ ಮಸ್ತ್ ಇಷ್ಟ ಜನ ಒಂತ ಇಷ್ಟ ಮಸ್ತ್ ಖಾರ ಎಲ್ಲ ತಿನ್ಯಾರ ಬಲ್ಲೆ ಅಂಡ ಇಂದು ಖಾರ ಉಂಡು ಸಾಸ್ ಖಾರ ಇತ್ತುಂಡು ಖಾರ ತುಟಿ ಪೂರ ಉರಿಯೋಂದುಂಡು ಸ್ಪೈಸಿ ಪಂಡ ಏರೆಗ್ ಮಾತ ಇಷ್ಟ ಪಂಡ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ನಾನಂಚ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ ಆತ್ನೆ ಟೇಕ್ ಕೇರ್ ಬಾಯ್.